ಹಾಯ್ ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ದ ನ್ಯೂ ಎಪಿಸೋಡ್ಗೆ ಮಾತರೆಗಳ ಸ್ವಾಗತ. ಇನಿತ ನಮ್ಮ ರೆಸಿಪಿ ಬನಾನಾ ಲೀಫ್ ಚಿಕನ್ ಮಸಾಲ ಅಂದು ಭಾರತ ಇರೆದ ಚಿಕನ್ ಮಸಾಲ. ಬನಾನಾ ಲೀಫ್ ಚಿಕನ್ ಮಸಾಲ ಮಲ್ಪೆರೆ ಟೈಮ್ ಜಾಸ್ತಿ ಬೋಡಾಪುಂಡು ಬಲೆ ತೂಕ ಈ ರೆಸಿಪಿ ಎಂಚ ಮಲ್ಪುನೆ. ನಮ ಮುಲ್ಪ ಅರ್ಧ ಕೆಜಿ ಚಿಕನ್ ಗೆತೊಂದ ನೆಕ್ ನಮ ಬೇವು ಸೊಪ್ಪು, ಉಪ್ಪು, ಮಂಜಲ್ದ ಪೊಡಿ, ಜೀರಿಗೆದ ಪೊಡಿ, ಗರಂ ಮಸಾಲ, ಕೊತ್ತಂಬರಿದ ಪೊಡಿ, ಮುಂಚಿದ ಪೊಡಿ, ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪುಗ. ನನನೆಕ್ ಕಾರ್ನ್ಫ್ಲೋರ್ ಬೊಕ್ಕ ಲಿಂಬೆದ ರಸ ಪಾಡ್ದು ಶೋಕುಡೆ ಮಿಕ್ಸ್ ಮಲ್ಪೊಡು. ನನ ಒಂಜಿ ಎಲ್ಯ ಪಾತ್ರಗ್ ಒಂಜಿ ಎಗ್ ಪಾಡ್ದು ಶೋಕುಡೆ ಬೀಟ್ ಮಲ್ತದು ನೆಕ್ ಮಿಕ್ಸ್ ಮಲ್ಪೊಡು. ಒಂದೇನು ನಾನು ಕಡಿಮೆ ಪಂಡ 20 ಮಿನಿಟ್ಸ್ ಇಂಚನೆ ದೀವೊಡು ಐಡ್ದು ಜಾಸ್ತಿ ಟೈಮ್ ಮ್ಯಾರಿನೇಟ್ ಮಲ್ತದಿಂದ ಮಸ್ತ್ ಎಡ್ಡೆ. ನಾನ ಮಸಾಲಗೆ ಬೋಡೈನ ಐಟಮ್ಸ್ ರೆಡಿ ಮಲ್ಪುಗ. ಟೊಮೆಟೊ ಒಂಜಿ ಕಟ್ ಮಲ್ಪುಗ, ಶುಂಠಿ ಬೆಳ್ಳುಳ್ಳಿ ಉದ್ದಗ್ ಕಟ್ ಮಲ್ಪುಗ, ನೀರುಳ್ಳಿ, ಕಾಯಿ ಮುಂಚಿ, ಅರ್ಧ ಕ್ಯಾಪ್ಸಿಕಮ್ ಕಟ್ ಮಲ್ಪುಗ, ನನ ಒಂಜಿ ಪ್ಯಾನ್ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದು ದೀಕ ಆಯಿಲ್ ಪಾಡ್ಗ. ಇಂದು ಮ್ಯಾರಿನೇಟ್ ಮಲ್ತಿನಂಚಿನ ಚಿಕನ್ ಫ್ರೈ ಮಲ್ಪೆರೆ, ಸೊ ಆಯಿಲ್ ಜಾಸ್ತಿ ಬೋಡು. ಆಯಿಲ್ಗೆ ಚೂರು ಬೇವು ಸೊಪ್ಪು ಪಾಡ್ಗ.
ನನ ಮ್ಯಾರಿನೇಟ್ ಮಲ್ತಿನ ಚಿಕನ್ ಫ್ರೈ ಮಲ್ಪುಗ. ಈ ಫ್ರೈ ಮ್ಯಾರಿನೇಟ್ ಮಲ್ತಿನಂಚಿನ ಮಸಾಲ ಚೂರು ಗೆತ್ತು ದೀವೋಡು. ಫೋರ್ ಟು 5 minutes ಇಂದು ಮಗದ್ದು ಪಾಡ್ಗ. ಚಿಕನ್ 75% ಫ್ರೈ ಆಂಡ ಯಾವು. ಫ್ರೆಂಡ್ಸ್, ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ದ ಬಗ್ಗೆ ಕಮೆಂಟ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ನಮ್ಮ ವಿಡಿಯೋಸ್ನ ಶೇರ್ಲ ಮನ್ಪುಲೆ. ಅವು ಅತ್ತಂದೆ ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ನ ಇಡೆಮುಟ್ಟ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕುಲು ಇತ್ತೇನೆ ಸಬ್ಸ್ಕ್ರೈಬ್ ಬಟನ್ ಪ್ರೆಸ್ ಮಲ್ತದು ಚಾನೆಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಒಟ್ಟುಗೋ ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ. ಚಿಕನ್ 75% ಫ್ರೈ ಆಂಡ್ ನನ ಉಂದೆನ್ ಗೆಪ್ಪುಗ. ನನ ಮಸಾಲ ರೆಡಿ ಮಲ್ಪೊಡು. ಐಕ್ ಪ್ಯಾನ್ಡ್ ಆಯಿಲ್ ಪಾಡ್ದು ಚೂರು ಸೋಂಪು ಪಾಡೋಡು. ಚೂರು ಫ್ರೈ ಆಯಿ ಬೊಕ್ಕ ಬೇವು ಸೊಪ್ಪು ಪಾಡೋಡು. ಕಟ್ ಮಲ್ತಿನಂಚಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡೋಡು. ಶೋಕುಡೆ ಮಿಕ್ಸ್ ಮಲ್ಪುಗ. ಕಟ್ ಮಲ್ತಿನ ನೀರುಳ್ಳಿ, ರುಚಿಗೆ ತಕ್ಕ ಉಪ್ಪು, ಟೊಮೆಟೊ ಪಾಡ್ದು ಮಿಕ್ಸ್ ಮಲ್ಪುಗ. ನಮ ಚಿಕನ್ ಮ್ಯಾರಿನೇಟ್ ಮಲ್ತಿನಂಚಿನ ಮಸಾಲ ನಮ ಚೂರು ಗೆತ್ತು ದಿಯರೆ ಪಂಡುದೀತ ಐಟ್ ಚೂರು ಇತ್ತೆ ಪಾಡೋಡು. ನನಲ ಚೂರು ಗೆತ್ತು ದೀವಡು ಈ ಮಸಾಲನು ಬುಕ್ಕಗುಲ ಯೂಸ್ ಮಲ್ಪೆರೆ ಉಂಡು. ಶೋಕುಡೆ ಮಿಕ್ಸ್ ಮಲ್ಪುಗ. ಒಂದು ಎಡ್ಡೆ ಪೇಸ್ಟ್ ದ ಲೆಕ್ಕ ಆವಡು. ನನ ಕೊತ್ತಂಬರಿ ಸೊಪ್ಪು, ಕಟ್ ಮಲ್ತಿನ ಕ್ಯಾಪ್ಸಿಕಮ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ನೆಕ್ ಜಿಂಜರ್ ಗಾರ್ಲಿಕ್ ಪೇಸ್ಟ್ ಪಾಡೋಡು. ಅರ್ಧ ಸ್ಪೂನ್ ಗರಂ ಮಸಾಲ, ಅರ್ಧ ಸ್ಪೂನ್ ಜೀರಿಗೆದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಇಂದು ಮುಚ್ಚಿದು ರಡ್ಡ ಹಿಡ್ದು 3 ನಿಮಿಷ ಎಡ್ಡೆ ಕುಕ್ ಆವಡು. ನನ ನೆಕ್ ನಮ್ಮ ಫಸ್ಟ್ಗೆ ಫ್ರೈ ಮಲ್ತದಿನಂಚಿನ ಚಿಕನ್ ಪಾಡ್ದು ಮಸಾಲಡು ಮಿಕ್ಸ್ ಮಲ್ಪೊಡು.
ಎಡ್ಡೆ ಮಿಕ್ಸ್ ಆಂಡ್ ನೆಕ್ಸ್ಟ್ ಒಂಜಿ ಬಾರೆದ ಮಲ್ಲ ಇರೆ ಬಾಡಾವುಡು ನಾನ ನಮ್ಮ ಮಸಾಲಡು ಮಿಕ್ಸ್ ಮಲ್ದಿನಂಚಿನ ಚಿಕನ್ ಇರೆಕ್ ಪಾಡೋಡು ಚಿಕನ್ ಮ್ಯಾರಿನೇಟ್ ಮಲ್ತಿನ ಮಸಾಲದ ಬಾಕಿ ದಿಯರೆ ಪಂಡದು ಇತ್ತೆ ನೆತ್ತ ಮಿತ್ತು ಆ ಬಾಕಿ ಒರಿನ ಮಸಾಲನ್ನು ಪಾಡೋಡು 2 ಟೇಬಲ್ ಸ್ಪೂನ್ ತಾರೈದ ಎಣ್ಣೆ ಮೈತದು ಶೋಕುಡೆ ಕಟ್ಟೋಡು ಒಂದೇನು ನಾನ ಮಸಾಲ ರೆಡಿ ಮಲ್ತಿನಂಚಿನ ಪ್ಯಾನ್ಡ್ ಚೂರು ಆಯಿಲ್ ಪಾಡ್ದು ರಡ್ಡ ಇಡ್ತು 3 ನಿಮಿಷ ಮುಟ್ಟ ಕುಕ್ ಮಲ್ಪೊಡು 3 ನಿಮಿಷ ಆಂಡ್ ನಾನ ಮಗದ್ ಪಾಡ್ಕ ಬಾರೆದ ಇರೆದ ಫ್ಲೇವರ್ ಬರೋನುಂಡು ಕುಡ ಮುಚ್ಚಿದು ರಡ್ಡ ಇಡ್ತು 3 ನಿಮಿಷ ಕುಕ್ ಆವೋಡು ವಾವ್ ನಮ್ಮ ಭಾರತ ಇರೆತ ಚಿಕನ್ ಮಸಾಲ ರೆಡಿ ಆಂಡ್ ಮೆಲ್ಲ ಓಪನ್ ಮಲ್ಪುಗ ವಾವ್ ಸೂಪರ್ ಇಂದು ಫುಡ್ ಆಫ್ ದ ಡೇ ಚಾನೆಲ್ ದ ಸ್ಪೆಷಲ್ ನಾನ್ ವೆಜ್ ರೆಸಿಪಿ ಬನಾನಾ ಲೀಫ್ ಚಿಕನ್ ಮಸಾಲ ಫ್ರೆಂಡ್ಸ್ ನಿಕುಲೆಗಿಲ್ಲ ಗೊತ್ತಿತ್ತಿನಂಚಿನ ಸ್ಪೆಷಲ್ ರೆಸಿಪೀಸನ್ನು ಎಂಕಲೆಗೆ ವಾಟ್ಸಪ್ಡು ತೆರಿಪಾಲೆ ನಿಕಲ್ನ ರೆಸಿಪಿ ನಮ್ಮ ಫುಡ್ ಆಫ್ ದ ಡೇ ಚಾನೆಲ್ಡ್ ಮಲ್ತದು ತೂಕ ಎಂಕಲ್ನ ವಾಟ್ಸಪ್ ನಂಬರ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ಡ್ ಕೊರ್ತಾ ಥ್ಯಾಂಕ್ಸ್ ವ್ಯೂವರ್ಸ್ ಈತ್ ಪೊರ್ತು ಎಂಕಲ್ನ ಸ್ಪೆಷಲ್ ನಾನ್ ವೆಜ್ ರೆಸಿಪಿ ತೂಯ್ನೈಕ್ ನೆಕ್ಸ್ಟ್ ಎಪಿಸೋಡ್ ತಿಕ್ಕಗ ಬಾಯ್.